ತುಳು ಬಾಂಧವರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ತುಳು ಪಾತೊನಲೆಡ್ ಪುದರಾಯಿನ ಬೈದೆರ್ಲೆನ ಪೊಣ್ಣ ಒರುಟು ಜನ್ಮ ಪಡೆಯಿನ ಶಕ್ತಿಲುಂದ್ ಪನ್ಪಿನ ವಿಚಾರವಾದ್ ಕೆಲವು ವಿಷಯೊಲೆನ್ ತೆರಿಯೊನುಗ. ತುಳು ಪಾರ್ದನಾಂದ್ ಪಂಡ ದೈವದ ಪೊರಪುದ ಕತೆ ಮಾತ್ರ ಅತ್ತ್. ದೈವ ಉದಿಯ ಬೆಂದಿ ಬೊಕ್ಕ ಬೇತೆ ಬೇತೆ ಜಾಗೊಲೆಡ್ ತನ್ನ ಕಾರ್ನಿಕ ತೋಜಾಯಿನ ನೆಲೆ ಪಡೆಯಿನ ಬಗ್ಗೆಲ ಪಾರ್ದನ ಉಂಡು. ಐಕ್ ಸಂದಿಂದ್ ಪಣ್ಪೆರ್. ಹೆಚ್ಚಾದ್ ಸಂದಿಲೆಡ್ ದೈವೊಗು ನೆಲೆ ಉಂಡು ಮಲ್ತಿನ ದೈವದ ಕಾರ್ನಿಕ ಬೆಳಗಾಯಿನ ವ್ಯಕ್ತಿಲೆನ ಪರಿಚಯ ಉಪ್ಪುಂಡು. ಆ ಕಾಲದ ಸಾಮಾಜಿಕ ಜೀವನ ಎಂಚ ಇತ್ತ್ಂಡ್, ಎಂಚಿತ್ತಿನ ಕಟ್ಟ್ ಕಟ್ಟಲೆಲು ಆ ಕಾಲೊಡು ಇತ್ತ್ಂಡ್ ಪನ್ಪಿನ ವಿಚಾರ ನಂಕ್ ಸಂದಿಲೆಡ್ ಕೇನ್ರೆಗ್ ತಿಕ್ಕುಂಡು. ಅಪ್ಪೆ ಕಟ್ಟ್ಡ್ ಬುಲೆದ್ ಬತ್ತಿನ ಸಂಸ್ಕೃತಿ ತುಳುವೆರ್ನ. ಅಂಚಾದ್ ತುಳು ಪೊಣ್ಣ ಪೊರಪುಗು ಮುಲ್ಪ ಮಲ್ಲ ಮಾನಾದಿಗೆ ಉಂಡು. ನ್ಯಾಯ ನೀತಿಗ್ ಪುದರಾಯಿನ ಸತ್ಯದ ಪೊರುಪಾಯಿನ ತುಳು ಮಣ್ಣ್ ಡ್ ಮೆರೆದ್ ಬತ್ತಿನ ಅಪ್ಪೆ ದೇಯಿ ಬೈದೆದಿ ಆದಿಪ್ಪು, ಮಾಯಂದಾಲ್ ಆದಿಪ್ಪು, ಅಚ್ಚು ಬೈದೆದಿ ಆದಿಪ್ಪು ಮೊಕುಲು ಪೊಣ್ಣ ಪೊರಪುಗೇ ಒಂಜಿ ಪೆರ್ಮೆ ಕಂತಿನಗಲು. ಅಂಚೆನೆ ತನ್ಕುಲೆನ ದೈವ ಭಕ್ತಿಡೇ ಪುದರಾದ್ ದೈವೊಲೆಗ್ ನೆಲೆ ಮಲ್ತ್ ಕಾರ್ನಿಕದ ಶಕ್ತಿನ್ ಜನಮಾನಿಗ್ ತೋಜಪಾದ್ ಕೊರಿನ ಕೆಲವು ಬೈದೆರ್ಲೆನ ಪೊಣ್ಣ ಶಕ್ತಿಲೆನ ಬಗ್ಗೆ ಇನಿ ನಮ ತೆರಿಯೊನುಗ. ಸುಜೀರು ಭಂಡಾರದಿಲ್ಲದ ದೇಯಿ ಬೈದೆದಿ ಸುಜೀರು ಬರ್ಕೆದಿಲ್ಲದ ಕುಟುಂಬದ ಬೊಲ್ಪು. ಅರೆಗ್ ಒಂಜಿ ದಿನ ವೈದ್ಯನಾಥ ದೈವದ ಮೊಗ ಸುದೆತ ಬೊಲ್ಲೊಡು ತಿಕ್ಕುಂಡು. ಅವೆನ್ ಭಯಭಕ್ತಿಡ್ ಒಂಜಿ ಮರತಡಿ ದೀದ್ ಪೂನೀರ್ ದೀದ್ ನಂಬೋಂದು ಬರ್ಪೆರ್. ಬೈದೆದಿನ ಭಕ್ತಿದ ಶಕ್ತಿ ನಾಲೂರುಗು ಪಗರುಂಡು. ದೇಯಿ ಬೈದೆದಿ ತನ್ನ ಭಕ್ತಿದ ಪ್ರಭಾವೊಡ್ಲ ಬುತ್ತಿ ಚಾತುರ್ಮೆಡ್ಲ ಗುತ್ತುದ ಬಂಗರಸೆರೆನ್ ದಂಡ್ ಡ್ ಗೆಂದಾದ್ ಕೊರ್ಪೆರ್. ಅರಸೆರ್ ಕೊರಿನ ಉಂಬಳಿಡ್ ವೈದ್ಯನಾಥ ದೈವೊಗು ಸಾನ ಕಟ್ಟಾದ್ ಗ್ರಾಮ ಮಟ್ಟೊಡು ದೈವದ ಕಾರ್ನಿಕ ಬೆಳಗಾವೆರ್. ಕಡೆಕ್ ದೈವದ ಸೇರಿಗೆಡ್ ಸೇರ್ದ್ ತಾನ್ಲಾ ಒಂಜಿ ಶಕ್ತಿಯಾದ್ ಮೂಲದಿಲ್ಲಡ್ ಪೂ ಪೂಜನೆ ದೆತೊನುವೆರ್. ಒಂಜಿ ಕೈಟ್ ಗೆಜ್ಜೆ ಕತ್ತಿ ಕುಡೊಂಜಿ ಕೈಟ್ ಕಲಸೆ ಪತೊಂದು ಉಂತುದಿನ ಮೂರ್ತಿ ಸುಜೀರು ಭಂಡಾರದಿಲ್ಲಡ್ ಇನಿಕ್ಲಾ ಉಂಡು. ಕಾರಿಂಜದ ನಡ್ಲಾಯ ಬರ್ಕೆದ ದೇವು ಬೈದೆದಿ ಜೋಕುಲುಪ್ಪಂದಿನ ದೇವು ಬೈದೆದಿ ಕದ್ರದ ದೇವೆರೆಗ್ ಪರಕೆ ಪನ್ಪೆರ್. ಪರಕೆ ಬೂಟಾವೆರೆ ಕದ್ರಗ್ ಪೋದು ಪಿರ ಬನ್ನಗ ಕದ್ರದ ಕಾಲಾದ್ರಿ ದೈವ ಅರೆನ ಪಿರಾವುಡೆ ಬತ್ತ್ ದ್ ಬರ್ಕೆದ ಇಲ್ಲಡ್ ಪೂ ಪೂಜನೆ ದೆತೊನುಂಡು. ಕ್ರಮೇಣ ಕಾಲಾದ್ರಿ ದೈವದ ಕಾರ್ನಿಕ ತುಳುನಾಡೋರ್ಮೆ ಪಗರುಂಡು. ಜಾರದಿಲ್ಲದ ಅಬ್ಬು ಬೈದೆದಿ ಜಾರದಿಲ್ಲದ ಗುರ್ಕಾರ್ದಿ ಅಬ್ಬು ಬೈದೆದಿ ಕೆಡ್ಡಸದ ಬೋಂಟೆಗ್ ಪೋದುಪ್ಪನಗ ಸುದೆ ಬರಿಟ್ ತಿಕಿನ ಕಲ್ಲ್ ನ್ ತನ್ನ ಮಗಕ್ ಮರ್ದ್ ಅರೆಪೆರೆಗಾಪುಂಡು ಪಂಡುದ್ ಇಲ್ಲಗ್ ಪತ್ತೊಂದು ಬರ್ಪೆರ್. ಅವು ಮಣಿಯಂದಾಯನ ದೈವದ ಕಲ್ಲಾದುಪ್ಪುಂಡು. ದೈವದ ಸಾನಿಧ್ಯ ತೋಜಿದ್ ಬತ್ತಿ ಬೊಕ್ಕ ಜಾರದ ಇಲ್ಲಡ್ ಮಣಿಯಂದಾಯ ದೈವೊನು ಆರಾಧನೆ ಮಲ್ಪುವೆರ್. ಜಾರದ ಇಲ್ಲಡ್ ಬತ್ತಿ ಬೊಕ್ಕ ಮಣಿಯಂದಾಯ ದೈವ ಜಾರಂದಾಯ ದೈವ ಪಂಡ್ದೇ ಪುದರಾದ್ ಕಾರ್ನಿಕ ಮೆರೆಪುಂಡು. ಜಾರದಿಲ್ಲಡ್ ಅಪ್ಪೆ ಅಬ್ಬು ಬೈದೆದಿ ತನ್ನ ದೈವ ಭಕ್ತಿಡಾತ್ರ ದೈವದ ಸೇರಿಗೆಡ್ ಸೇರ್ದ್ ಇನಿಕ್ಲಾ ನೇಮ ದೆತೊಂದುಲ್ಲೆರ್. ಅಪ್ಪೆ ಮೈರಕ್ಕೆ ಬೈದೆದಿ ತುಳುನಾಡ್ದ ಕಾರ್ನಿಕದ ದೈವ ಕೊರಗಜ್ಜನ ತಾಂಕಣೆದ ಅಪ್ಪೆ. ದಿಕ್ಕು ಉಪ್ಪಂದಿನ ಬಾಲೆಗ್ ದಿಕ್ಕಾದ್ ಅಪ್ಪೆ ಆದ್ ಮೋಕೆಡ್ ತಾಂಕ್ದ್ ಜಾತಿ ನೀತಿದ ಭೇದ ಮಲ್ಪಂದೆ ಅಪ್ಪೆ ಮೋಕೆ ಪಂಡ ದಾದಾಂದ್ ಲೋಕೊಗು ತೋಜಾಯಿನ ಮಲ್ಲ ಶಕ್ತಿ. ಕೌಡೋಡಿ ಗುತ್ತುದ ಬೊಳ್ಳಕ್ಕು ಬೈದೆದಿ ಗುತ್ತುದ ದಳುವಾಯಿಲು ತಿರುಪತಿಗ್ ಮುಡಿಪು ಪಾಡ್ರೆಗ್ ಪೋದಿತ್ತಿನ ಸಂದರ್ಭೊಡು ಗುತ್ತುಡು ಒರಿದಿತ್ತಿನ ಬೊಳ್ಳಕ್ಕು ಬೈದೆದಿ ದಂಡ್ಗ್ ಪಿದಡ್ನ ಸಂದರ್ಭ ಎದುರಾಪುಂಡು. ದುಂಬು ಬಿರುವೆರೆ ಪೊಣ್ಣು ಪೊಂಜೊವುಲ ಕಲೊಕು ಜಪ್ಪುನ, ದಂಡ್ಗ್ ಎದುರಾದ್ ಪೋಪಿನ ಬಿರ್ಸೆರಾದಿತ್ತೆರ್. ಅಂಚ ದಂಡ್ಗ್ ಪೋನಗ ಪಂಜಿಕಲ್ಲು ದಂಡೆಕೋಡಿದಲ್ಪ ಲೆಕ್ಕೆಸಿರಿ ದೈವದ ನೇಮ ನಡತೊಂದು ಉಪ್ಪುಂಡು. ಬೊಳ್ಳಕ್ಕು ಬೈದೆದಿ ಅಪ್ಪೆ ಲೆಕ್ಕೆಸಿರಿನ್ ನೆನೆತೊಂದು ದಂಡ್ ಗೆಂದಾದ್ ಕೊರಿಯಡ ಕೌಡೋಡಿ ಗುತ್ತುಡು ನಿಕ್ಕ್ ಪೂ ಪೂಜನೆ ಕೊರ್ಪಾವೆ ಪಂಡುದ್ ನಟ್ಟೊನುವೆರ್. ಅಂಚ ದಂಡ್ ಕಾದುವೆರ್. ಅರಸೆರೆಡ ಬಿರ್ದ್ ಉಂಬಳಿ ದೆತೊಂದು ಗುತ್ತುಡು ಲೆಕ್ಕೆಸಿರಿನ್ ಆರಾಧನೆ ಮಲ್ತೊಂದು ಬರ್ಪೆರ್. ಬೊಳ್ಳಕ್ಕು ಬೈದೆದಿನ ದಂಡ್ ದ ಕತ್ತಿ ಬೊಕ್ಕ ಚೌರಿನ್ ಇನಿಕ್ಲಾ ಕೌಡೋಡಿ ಗುತ್ತುಡು ನಮ ತೂವೊಲಿ. ಮಲರಾಯ ದೈವದ ಪಾರ್ದನೊಡು ಬರ್ಪಿನ ಅಚ್ಚು ಬೈದೆದಿ. ಅಚ್ಚು ಬೈದೆದಿ ತನ್ನ ಊರು ಇಲ್ಲ್ ಅಳಿಯಂತರ ಆದ್ ದಿಕ್ಕ್ ತತ್ತ್ದ್ ಇತ್ತಿನ ಕಾಲೊಡು ನಂಬಿನ ದೈವದ ಮೊಗೊನು ತನ್ನ ಸೆರಂಗ್ಡ್ ಕಟೊಂದು ಊರೂರು ತಿರ್ಗುವೆರ್. ಸೊತ್ತು ಸಂಪೊತ್ತು ಕೈ ತತ್ತ್ಂಡಲ ದೈವ ಕೈ ಬುಡಂದ್ ಪನ್ಪಿನ ನಂಬೊಲಿಗೆನೆ ಕಡೆಕ್ ಅಚ್ಚು ಬೈದೆದಿಗ್ ಒಂಜಿ ನೆಲೆ ಮಲ್ತ್ ಕೊರ್ಪುಂಡು. ದೈವದ ಅಪ್ಪಣೆಡ್ ಬೈರಿ ಕೊಳಟ್ ದೈವ ನೆಲೆ ಆದ್ ಕಾರ್ನಿಕ ಮೆರೆಪುಂಡು. ಇಂಚ ನನಲಾತ್ ದೈವದ ಭಕ್ತಿಗ್ ಪುದರಾಯಿನ ಆ ಭಕ್ತಿಡೆ ದೈವತ್ವ ಪಡೆಯಿನ ಶಕ್ತಿಲೆನ್ ನಮ ಸಂದಿಲೆಡ್ ಕೇಂದ್ ತೆರಿಯೊನೊಲಿ. ಸಂದಿಲೆಡ್ ಆ ಪ್ರದೇಶ, ಜನಕುಲ್ನ ಬಗ್ಗೆ, ಮನೆತನದ ಬಗ್ಗೆಲ ನಂಕ್ ತೆರಿದ್ ಬರ್ಪುಂಡು. ಕೆಲವು ದಾಖಲಾತಿಗ್ ತಿಕ್ಕಂದಿನ ವಿಷಯೊಲ್ಲ ಉಪ್ಪೆರೆ ಯಾವು. ಕೆಲವು ಕೊಂಡಿಲು ತತ್ತ್ ದ್ ಪೋದುಪ್ಪೆರೆಲ ಯಾವು. ಸೊಲ್ಮೆಲು ಬಂಧುಲೆ.